ದೊಡ್ಡಮಡ ಐಸ್ ಕ್ರೀಮ್ಗೆ ಏನೊಂದು ಇಪ್ಪು ಗೊಬ್ಬೆ ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನ್ ಲಾಸ್ಟ್ ವೀಡಿಯೋಡೆ ಎಂಕಲು ಇಡೆ ಬ್ರಹ್ಮ ಕಲಸ ಪತ್ತು ನಡೆ ಪೋಪ ಅಂತ ಪಿದಾಡ್ದಿತ್ತೆ. ಲಾಸ್ಟ್ ವೀಡಿಯೋ ಪಿದಾಡೊಂದಿತ್ತೆ ಅಪ್ಪಗನೇ ವೀಡಿಯೋ ಎಂಡ್ ಮಂತೆ ಇತ್ತ ಒಂದು ನೆಕ್ಸ್ಟ್ ವೀಡಿಯೋ ಯಾನ್ ಪಿದಾಡ್ದು ಬತ್ತದ ಇಡೆ ದೊಡ್ಡಮ್ಮ ನಡೆ ಬೈದೆ ಮುಲ್ಪ ಪಿದಾಡೊಂದುಲ್ಲೇರು ಅಕ್ಕ ಬಾವೇ ಪೂರ ಪಿದಾಡೊಂದುಲ್ಲೇರು ಅಂಡ್ ಅಲ್ಪ ಗರ್ನಲ್ ಆಲ್ರೆಡಿ ಕೇನೊಂದುಂಡು ಅಕಲ ಬತ್ತಿ ಎತ್ತಿಯರ ಅಂದು ಮುಲ್ಪ ಎಂಕಲ್ನ ಊರ್ದಲ್ಪಾಡ್ದು ಕಲಸ ಪತ್ತೊಂದು ಪಾರಂಜ ಕೊಂಚ ನಾಕಲು ಕಲಸ ಪತ್ತು ಬರತ್ತೆ ಅವು ಬೊಕ್ಕ ಮೆರವಣಿಗೆ ಬರ್ಪುನು ಒಂದು ಈನ ಬರ್ಪುನು ಪಂಡ ಹೊರಕಾಣಿಕೆ ಮೆರವಣಿಗೆ ಬರ್ಪುನು ಬೆದ್ರಾಡ್ದು ಅವು ಎಂಕಲ್ ಬಸ್ಸಟ್ಟು ಕುಲ್ಲು ನಾಗ ಅಲ್ಪಾಡ್ದೆ ಬತ್ತನಂದ ಪಂಡತುಲೆ ಬೆದ್ರಾಡ್ದೆ ಅಂಚತ್ತಲೆ ಖುಷಿ ರೆಡಿ ಆತಲು ಕಿತಿ ರೆಡಿ ಆತಲು ಕಶ್ವಿಲ ರೆಡಿ ಆತಲು ಕಶ್ವಿಂತ ಜಗ ಕಶ್ವಿ ಅಂತ ಇತ್ತ ಎಂಗಲ್ ಪೋಂದುಲ್ಲ ತಿಕ್ಕಂಡ ಆಯ್ತ ಪಿರಾಡ ಪೋಪ ಈಜಿನ ಪಕ್ಕ ದೇವಸ್ಥಾನ ಪೋದು ಅವಳು ತೋಚವೆ ಅನ್ನಕ್ಲೆ ದೇವಸ್ಥಾನ ಎಂಚ ಆತಣಂತ ಹಾಯ್ ಮಕ್ಕಳು ಜೋಡ್ ಮಾಡೋದಿಲ್ಲ ದೊಡ್ಡ ಎಂಗಲ್ ಪೋಪಿನ ಅವ್ರು ಬರ್ಪಜೇರಿಗೆ ಹೋಯ್ ಸಾರಿ ಇದೊಂದು ರೆಡ್ ಅದು ಪಿಂಕ್ ನಾವು ಹೇಗೆ ನಡ್ಕೊಂಡು ಹೋಗ್ಲಿಕ್ಕೆ ಸರಿ ಬನ್ನಾಗ ತಿಕ್ಕಣವೆ ಇತ್ತೆ ತುಲೆ ಮುಲ್ಪ ಪೂರ ನಡ್ಕೊಂಡು ಕೊಂದುಲೆ ಕೊಂಚ ಪಿರಾಡವು ಗೊಂಬೆಲೆನ ಏಸ ಬರೋದುಂಡು ನನ್ನ ದೇವಸ್ಥಾನ ಮುಟ್ಟ ಪೋಪಿನ ಏರುಂದು ಗೊತ್ತುಂಡೆ ಅಲ್ಪ ಆಟದ ಒಂದು ಗೊಂಬೆತಲೆ ಪಾತ್ರೆಲ್ಲ ಪಾತ್ರೆ ಹುಲ್ತುಲೆ ಗೊಂಬೆ ಕದ ಇರದ ಆಟದ ಡ್ರೋನ್ ವಿಡಿಯೋ
ఎంత ఉందానే ఊరొందిచ్చి ಅವಾಗ ಐಸ್ ಕ್ರೀಮ್ ಬೋರ್ಡ್ಗೆ ದೊಡ್ಡ ಮಾಡ ಐಸ್ ಕ್ರೀಮ್ಗೆ ಏನೊಂದು ಇಪ್ಪು ಗೊಬ್ಬೆ ಆ ಜನ ತೂಲೆ ತಿನ್ಪು ನೆಂಚ ಬರ್ತೀನಿ ಮತ್ತೊಂದು ತಿನ್ನರೆ നിങ്ങൾ പോകുന്നില്ല ಆಂಡ್ ಪೋದು ಬತ್ತಾವುಲ ಒಂದುಂಡು ಪ್ರೋಗ್ರಾಮ್ ಪೂರ ಉಂಡು ನಲ್ಲ ಉಂಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬೊಕ್ಕ ಮಸ್ತ್ ಉಂಡು ಎಂಕಲ್ ಬತ್ತ ಕತ್ತಲಾಂಡತೆ ಸುಮಾರು ನಡಪರುಂಡು ಇತ್ತೆ ಯಾನ್ ಇಲ್ಲಡೆ ಮುಟ್ಟ ಪೋಡು ಕತ್ತಲಾಪುಂಡು ಅಂದು ಆಜಿ ಕಾಲಾಂಡು ಆಜಿ ಕಾಲಿಗೆ ಕತ್ತಲಾಪುಂಡು ಸೊ ಅಂಚ ಇತ್ತೆ ಪೋಂದುಲ್ಲ ಸೊ ಈ ವಿಡಿಯೋನು ಯಾನ್ ಇಡೆಗೆ ಎಂಡ್ ಮಂತಂದುಲ್ಲ ಯಾನಿಕ್ಲಿಗೆ ಇಷ್ಟ ಒಂದೇನು ಇಷ್ಟ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಂದಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್.